ಹಾಯ್ ಮಾಡ್ತಿರ್ಲಾ ಒಂದು ನಿಮಿಷ. ಹಾಯ್ ಮಾಡ್ತಿರ್ಲಾ ಮತ್ತೆ ಲಂಚಲ್ಲರು ಯಾನಿತ್ತೆ ಕುಂಟಾಡ್ತೀರ ಸುದೀಕ್ പോകുന്നിಲ್ಲ ಇಂಚ ಇಲ್ಲಡೆ ಕುಡಿಯದ ನೀರು ಬರೋಂದಿದ್ದಿ ಇಂಚ ಸುದೀಕ್ ಬರ್ತೀನ ಇಂಚ ಸುದೀಕ್ പോകുന്നില്ലേ ಮತ್ತೆ ಕಾಡಿಡೆ ಕಾಡಿಗೆ ಅದು ಹೋಗ್ನ ಅಂತೇಳಿ ಯಾನು ಬುಕ್ಕ ಅಮ್ಮ പോകുന്നിಲ್ಲ ಬಣ್ಣ ಅಮ್ಮ ಕನಕ್ಕು ಬಂದಿತ್ತನ ಅಲ್ಲಿ ಕನಕ ಒಂಚೂರು ರಾಶಿ ಪಾಡ್ದ ಓ ಮುರಣಿ ಬತ್ತಿದ್ದ ಅಪ್ಪಕ್ಕ ರಾಶಿ ಪಾಡ್ನ ಇಂಚ ಸೊ ಅದು ಕನಕ ಹೋಗ್ನ ಯಾನು ಕುಂಟಾಡ್ದೆ ಹೋಗ್ನ ಇಂಚ ರಂಚಿ ಪೈರು ಯಾನ ಸುದೀಕ್ ಹೋಗ್ನ ಇಂಚ ಬುಕ್ಕ ಯಾನು ಕೊಡೆ ಒಂಚಿ ಲಾಗ್ ಪಾಡ್ದಿತ್ತ ವಜ್ರ ತಿಕ್ಕೊಂಡು ಬಂದು ಅವು ಒಂದೊಂದ್ಲೆ ಅಂತ ಇಪ್ಪವೆ ಇಂಚ ಇಂತ ಸುದೀಕ್ ರೀಚ್ ಆನ್ ಬತ್ತೆ ಮಸ್ತ್ ಕಾಡು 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 ಬಳ್ಳೆ ಕಾಡು ಮತ್ತುಂಟು ಫುಲ್ ಬೆದ್ದಿರುತ್ತಲಿಗೆ ದೊಡ್ಡದಾಲ ನೀರಿಜ್ಜಿ ನೀರು ಮಾತ್ರ ಕಮ್ಮಿ ಆತಂಡು ಇಂಚ ನಮ್ಮ ಮರಣಿ ರಾಶಿ ಪಾಡ್ತನ ಕನಕ್ ಇಂಚ ಒಂಚೂರು ಇತ್ತಿನ ಕನಕ್ ತೊಲೆಗೆ ಸೇರೋ ವೀಡಿಯೋ ಮಂತು ಅಂತಲ್ಲೇರು ಅದಂದು ಗೊತ್ತುಜಿ ಇಂಚ ಅಂದು ನಮ್ಮ ಸುದೆ ನೀರು ಆಜಿದೆ ಹೋತಂಡು ಇಟ್ಟು ಗೈಸ್ ಇತ್ತೆ ಕುಂಟು ಜಕ್ಕದಾಂಡು ಕುಂಟು ಜಕ್ಕದು ಮತ್ತು ಬೀರ್ದೆ ಕಲ್ಲಡು ಇಂಚ ಮುಲು ಎಂಕ್ಲಂದತ್ತು ಮಸ್ತ್ ಜನ ಬರ್ಪೇರು ಕುಂಟು ಜಕ್ಕೆರ ಇಡೆ ಕೊಂಚಿ ನಾಲ ಏನಿಲ್ಲ ದಕ್ಲು ಬರ್ಪೇರು ಬುಕ್ಕಲ್ಲಿ ಕಿತ್ತು ಕುಂಟು ಜಕ್ಕೆರ ಬರ್ಪೇರು ಅಡೆಗೆ ಹಂಚಿ ತಗಲಿ ಬರ್ಪುನ ಬುಕ್ಕ ಮಿತ್ತು ರಡ್ಡು ಕಲ್ಲುಂಡು ಮುಲ್ಪ ರಡ್ಡು ಕಲ್ಲು ಅಲ್ಲು ರಡ್ಡು ಕಲ್ಲು ಅಂಚ ಅಲ್ಲಲ್ಲಿ ರಡ್ಡು ಕಲ್ಲುಂಡು ಅಂಚ ಎಂಕ್ಲ ಮಾತ್ರ ಕುಂಟು ಜಕ್ಕೆರ ಒಪ್ಪುನ ಕುಂಟು ಜಕ್ಕಂಡ್ಲ ಮಲ್ಲೆಜ್ಜಿ ಬಟ್ ತುಲಿ ಅಲ್ಲು ಪ್ಲಾಸ್ಟಿಕ್ ಮತ್ತು ಏತ್ತು ಪಾಡ್ದೇರು ತುಲಿ ಅಂಚ ಪಾಡ್ರಾಗ ಬಲ್ಲಿ ಅವು ನೀರಿಡ ಕರಗು ಜೊತೆ ಎಂಕಲ ಎಲ್ಲಡೆ ಒಂದು ಮತ್ತು ಪ್ಲಾಸ್ಟಿಕ್ ಮತ್ತೊಂದು ದಿಕ್ಕೆಲ್ಲದೆ ಬಾರ್ದು ಬರ್ಪುನ ಅಂಚ ಯಾನಿಟ್ಟು ಒಂಚೂರು ಸುದ್ದೆ ಮತ್ತು ತೊಜ್ಪವೆ ಸುದ್ದೆ ಇಂಚು ಸುದ್ದೆ ನೀರು ಆಜಿದು ನೀರು ದಾಲೆಜ್ಜಿದು ದೆಟ್ಟು ಜಾ ಪೂರ ಬತ್ತದು ಹೋಗ್ತಾನೆ ಮುರಾಣಿ ಅಂಡ ಇತ್ತನ ಪಂಡ ಇತ್ತ ಕಟ್ಟದ ಎತ್ತಿರತ್ ದೊಂಬುಗು ನೀರು ಆಜಿನದ ಅದಂದು ಹೆಂಗೆ ಗೊತ್ತಜ್ಜಿ ದೊಂಬುಲು ಅಂಚನೆ ಉಂಡು ಬುಕ್ಕ ಕಟ್ಟ ಬಾಡ್ದಿತ್ತೀರ ಅಂಚ ಅದೊಂಚೂರು ನೀರಿತ್ತೆ ಜಾಸ್ತಿ ಇತ್ತಂದ್ರೆ ಇದು ಕಟ್ಟದ ಎತ್ತನೆ ಹಿಡ್ದಕ್ಕೆ ತೀರಾ ಜಾಸ್ತಿ ಅನ್ನೋದು ಇದ್ಲು ಅಂತ ಮೊಲೆ ಜೀಪದೆಲ್ಲ ಕೊಂದು ಮತ್ತು ನಕ್ಕಿಪ್ಪನ ಅಮ್ಮ ಅಂಜು ಬರ್ತಿರೋ ತಯಾರು ಒಳ್ಳೆಯದು ಇಪ್ಪಡಲು ಇಂಚ ಮೂಲು ಒಂದಂತರ ದ್ವೀಪದೆಲ್ಲ ಆ ಪೆಟ್ಲ ಸುದ್ದೆ ಈ ಪೆಟ್ಲ ಸುದ್ದೆ ಮುಲ್ಪ ನಡುಟು ಒಂಚೂರು ಒಂದು ಅವು ಸುಮಾರು ಅರ್ಧ ಭಾಗ ಎಲ್ಲ ಕೊಚ್ಚಿದೆ ಪೋತನ ನೀ ಬರ್ಸ ಟೈಮಿಡು ಇಂಚ ಮುಲ್ಪ ಫುಲ್ ಬಡ ಇಂಚ ನೀರು ಫುಲ್ ಆಜಿದ್ದು ಪೋತುಂಡು ಇಂತ ಇಪ್ಪವೆ ಮುಲ್ಪಾಡ್ದು ಇಂಚ ಸುದ್ದೆ ಇಂಚ ತೋಜುಂಡು ಸೊ ತುಲೆ ನಮ್ಮ ಸುದ್ದೆ ಇಂಚಂಡು
ತುಲೆ ಅಂಚಿ ಮಿಕ್ಕಗೆ ಬಿಸಿಲೆ ಬರ್ಕೊಂಡು ಒಂದು ಬಿಸಿಲೆ ಸೈಡ್ ಇಡ್ತು ಬರ್ಕೊಂಡು ಐಸುತ್ತೆ ನೀರು ಮತ್ತೆ ಇಜ್ಜಿ ತುಲಿ ಕಾಲ ಇಜ್ಜಿ ನೀರು ಥರ ನೂರೆಂಡು ಕ್ಯಾನಂಚೂರು ಕಾಡು ಮತ್ತೆ ತುಜ್ಬಾ ನಮ್ಮ ಊರದ ಕಾಡು ಗುಡ್ಡೆಯಲ್ಲಿ ಮತ್ತೆ ತುಜ್ಬಾಡು ಚಾನ ಇಂಚ ಬಕೆಟ್ ಮತ್ತೆ ಮುನ್ಪನುಂಡು ಇಂಚ ಬೋರ್ಡ್ ಹತ್ರ ಅಮ್ಮ ಓಮ್ಮ ಅಂಡ ಸೊ ಒಂದು ಫುಲ್ ದೇವಸ್ಥಾನದ ಗುಡ್ಡೆ ಪಂಡ ಒಂದು ದಾದ ಮರ ಪಂಡ ಏಟೊಂಜಿ ರಡ್ಡು 3 ಎಕರೆ ಜಾಗೆಡುಂಡು ಪಂಡ ಎಂಕ್ಲ ಚೆಕ್ಕದ ಗುಡ್ಡೆ ಅನ್ನ ನೆಕ್ ಬುದರ್ ಚೆಕ್ಕದ ಗುಡ್ಡೆ ಅಂದ್ರೆ ಪಂಡ ಸಾಗೋನಿ ಮರಕ್ಕೆ ಚೆಕ್ಕದ ಮರ ಅಂತ ಅನ್ಪನತ್ತ ಚೆಕ್ಕಿತ ಮರ ಅಂತೇರು ಅವು ಚೆಕ್ಕದ ಮರ ದಾಯಿಂದ ಹೆಂಗೆ ಗೊತ್ತಿದೆ ದಯ ಪಂಡ ಜಾಸ್ತಿ ದುಡ್ಡು ಅಂಚ ದಿಪ್ಪು ಚೆಕ್ ಅಂದ ಗೊತ್ತನ ಯಾನಂಚ ಎನ್ನ ಹೆಂಗೆ ಗೊತ್ತಿದೆ ಅಂಚ ಅವು ಸಾಗುವಾನಿತ ಮರನೇ ಇಪ್ಪನ ಅವೇ ಇಪ್ಪನ ಫುಲ್ ಅಂಚ ಬೊಕ ಇಂಚಿಗೆ ಫುಲ್ ಬೆದ್ರುಂಡೇಲಿ ತುಲಿ ಏತ್ ಮಲ್ಲ ಮೇಲೆ ಮಾತ್ರ ಹೊರ ಬರ್ರಾಗ ಪೊಡಿ ಆಪನಿಂಗ್ ಅಂಚ ಇನಿ ಅಮ್ಮ ಅಲ್ಲರತ ಸಾದಿಟ್ಟೆ ಪೋಡಾತಿ ಪೊಡಿಗೆ ಎಲ್ಲ ಇದಾದಿತ್ತು ನಂಗೆ ಗೊತ್ತೇ ಒಂದು ಅಂಚ ಮಸ್ತ್ ದೊಂಬು ಅಂಡ ಮಸ್ತ್ ದೊಂಬುಂಡು ಅಂಚ ಇಲ್ಲಾಡಿ ಏರ್ಗುಳ್ಳುನ ಬೋರ್ ಹಾಪುಂಡು ಏತುಂದು ಇಲ್ಲಾಡಿ ಕುಳ್ಳುನಾತ ಅಂಚ ಇಲ್ಲಾಡಿ ಕುಳ್ಳು ಸಾಕಾಪುಂಡು ದೊಂಬುಂಡು ಬಂಡದು 50 ಜಂಟ ಮರಳು ಸುರವು ಅದ ಅಂಚ ಗಾಡಿಲ ಬೇಜನ್ನು ದೊಂಬುಲ ಕೋಡೆ ಒಂಜಿ ಬಡ್ಸಾತಿಚ್ಚಿ ಮುರನಿ ಮತ್ತು ಬಡ್ಸಾತನಿ ಕ್ಲೈಟ್ ಬಡ್ಸಾತನ ಅಮ್ಮ ಓಡಿ ಹೋಗ್ತಿರಂದೆ ಗೊತ್ತಿಚ್ಚಿ ಪತ್ತಜ್ಜಿ ಹೊರಲೆತ್ತೊಂದು ಬತ್ತಿರಲ್ಲೇ ಚೌಡೆ ಪೋಯಿರಂದು ಗೊತ್ತಿಚ್ಚಿ ಕನಕಾಯಿ ಬುಕ್ಕ ಬರುವೇರು ಅಂಚಿಗೆ ದಪ್ಪ ಬೋದಿಪ್ಪುಡು ದಪ್ಪ ಬೋದಿಪ್ಪುಡು ಅಂಡ ತಿರ್ತುಂದು ದಪ್ಪ ಬಂಡ ತಿರ್ತುಂದು ನಿಕ್ಲು ತಿರ್ತುಂದೆ ಅನ್ಪುನತ್ತೆ ಇಂಕ್ಲು ದಪ್ಪ ಬೋದಿಪ್ಪುಡು ನೆನ್ಪುನ ಅಂಚ ಮುಲ್ಪ ಕನಕ ಅಲ್ಲಿ ಪಾಡ್ದಿನ ಕನಕ ಅವಮ್ಮನೆ ಪಾಡ್ದಿನ ಇತ್ತೆ ಪಾಡ್ದು ಪೋತೀರಿ ಮುಲ್ಪನೆ ಅಂಚ ಯಾನು ಪಿರ ಇದೆ ಹೀಗೆ ಬರುವೇರೆ ಬುಕ್ಕ 2 ಜನ ನಾಡೊಂದು ಉಂಡ 2 ಜನ ಮಿಸ್ ಆವಡವು ಅಂಚ ಬೇತದಾದುಂಡು ಪಾತೆರ್ರಾಗ ಬುಕ್ಕ ಏನ ವೀಡಿಯೋಸ್ ಮತ್ತು ಎಂಚ ಆಪುಂಡು ಪನ್ನಿಗೆ ಬೋರ್ ಆಪುಂಡ ಏನ ವೀಡಿಯೋಸ್ ತುಯ್ಯರಾಗ ಏನ ಲಾಗ್ಸ್ ತುಯ್ಯರ ಮತ್ತು ಬೋರ್ ಆಪುಂಡ ಏನು ಮತ್ತು ಪನ್ಲೆ ಹಿಂಗೆ ತುಲೆ ನಮ್ಮ ಇಂಕ ದಿಕ್ಕೇರು ಕನಕ ಮಲ್ತೊಂದು ತುಳ್ಳೇರು ಕನಕ ಅಲ್ಕೊಂತ ಬಾಡಿಯರು ಪಿರ ಮಲ್ಪ ಎಂಚೊಂಡುಲೆ ಇದ್ರ ಗುಂಡೆಲ್ ವೀಕ್ಷಣೆ ಕಾಡು ಸುತ್ತೋಣ ನಾವು ಕಾಡು ಸುತ್ತೋಣ ಏತ್ತು ಮಲ್ಲ ಬೆದ್ರಗುಂಡೆ ಬರೋಂದಿಲ್ಲ ಇಂಕಲ ಆಯ್ತಮ್ಮ ಹಾಂ ಈತ ಕನಕ್ಕೆ ಹೆಂಗೆ ವೈರ ದಾಯಿ ಪಂಡ ಕೈತ್ತು ಮೊಬೈಲ್ ಉಂಡತಾ ಅಂತ ಈತ ಕನಕ್ ನಮ್ಮ ಪೊಯ್ 6 ಅಲ್ಪ ಚೂರು ಕನಕ್ಕುಂಡು ಅಡೆಗೆ ಪೋಪೇರು ತೋಜುಂಡ நம்ம ಈ கணக்குன்னு பார்த்து வந்து போய் வந்தா ಏತ್ ಹೊರ ತೋಜುಂಡು ದಾಲ ಕಂಟೆಂಟ್ ಇಜ್ಜಿಂದು ಒಕ್ಕಡೆ ಕಂಟೆಂಟ್ ಬೋಡ ಅದೇನು ತುಂಬುನವೇ ಅಂಜಿ ಕಂಟೆಂಟ್ ಮನ್ಪೊಡಿ ಓ ಅಂಜ
ಸಾದಿ ತುಜೆ ಅಂತ ತೀರ್ತು ಮಗುರುಡವು ಬೂರ್ಂಡು ಒಂಜಿ ಕಣಕ್ಕೆ ಬೂರ್ಂಡು ಇಷ್ಟೇ ಪೆಜ ಬರಡತಿ ನಿಜ ನಾನದೊಂಬು ಹಿಡಿಯ ಮುಟ್ಟ ಕತ್ತಲೆ ಇತ್ತು ಕತ್ತಲೆ ಡಾಯ್ಜಿ ರೆಂಚಿ ಬತ್ತೆ ಅಂಡೆ ಒಂಜಿ ಕನಕ್ಕೆ ಬುರುಂಡಾತ ಮುಲ್ಪ ಐನು ಪತ ಬಾಯರದು ಬತ್ತಿನ ಅಮ್ಮ ಮಲ್ತಿನಟ ಅರೆಗೆ ಹುಷಾರಿಜ್ಜಿ ನಾನು ಏನ ಅಮ್ಮನ ಬಗ್ಗೆ ಅವಡು ಇಲ್ಲದ ಬಗ್ಗೆ ಅವಡು ಎಂದಾಲ ಪನ್ಪೆ ಜತ ಪನ್ಪೆ ಡೀಟೇಲ್ ಅದೊಂಜಿನ ಪನ್ಪೆ ಅಮ್ಮಗೆ ದಾಲ ಪಂಡ ದಾಲ ಹುಷಾರಿಜ್ಜಿ ಬಟ್ ಆರು ಶಕ್ತಿ ಮೀಡ್ದಿತ್ತೆ ಕೆಲಸ ಮಲ್ತೊಂದಿಪ್ಪುನ 15 ವರ್ಷ ಅಂಡು ಹುಷಾರಿಜ್ಜ ಅಂದೆ ದಾದ ಆಪುನ ಮಾತ್ರೆ ತಿಂತು ಜಿಂಡ ಆಪುನ್ನೇಜ್ಜಿ ಅಂಚಿನ ಸೀಕು ದಾದ ಪೂರ ಪನ್ಪೆ ಮಾತ್ರೆ ತಿಂತು ಜನ ಮನದ ಎಲ್ಲ ಅಕ್ಕೆರಗ ತಿರುಚಿ ಅಂಚ ಮತ್ತೊಂಡು ದಾದ ಅನ್ನ ಎಂಕಲ್ನ ಸರಿ ಜನ ಇಂಚನೆ ಆಪುನ ಅಂಚ ಎಲ್ಲ ಮೊನೆ ತಲೆಗೆ ಎಂಚ ಕಪ್ಪಟೆ ಅದು ಬೋಂಡು ಜನ ಕಪ್ಪಟೆನೇ ಕಪ್ಪಟೆ ಅದು ಬರೋದು ಅದೊಂದು ನಾನು ಅಂಚ ಚೀ ಅಂಚ ಮತ್ತು ಕತೆ ಮಕ್ಕ ಅಂಚ ಓಕೆ ಇಂಥ ವೀಡಿಯೋ ನೀಡಿಗೆ ಏನು ಅಂತಲೇ ವೀಡಿಯೋ ಇಷ್ಟ ಆದಿತ್ತು ನಾ ಅಂಚೆ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ಲ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗಲೂ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಓಕೆ ಟೇಕ್ ಕೇರ್ ಬಾಯ್